ಹಾಯ್ ಹಲೋ ಫ್ರೆಂಡ್ಸ್, ಎಂಚುಲ್ಲರ್ ಮಾತ? ಮುಲ್ಪ ದುಕಾಂಡವಟೆ ಬರ್ಸ ಉಂಡು, ಮಸ್ತ್ ಚಳಿಲ ಉಂಡು. ಈ ಬರ್ಸಗ್ ದಾದಾಂಡಲ ಬೆಚ್ಚ ಬೆಚ್ಚ ಮಂತದ ಅಡಿಗೆ ರೂಮುಡು ಅಟಿಲ್ ಮಂತದಲ್ಲ ತಿನ್ನೊಂದಿಪ್ಪುಗಂದ್ ಪಂದ್ ಅನ್ಸುನತೆ. ನಿಕ್ಲೆಗ್ಲ ಅಂಚ ಅನ್ಸುಡೆ? ಓಕೆ, ಅಂಚಡ ಬೇಗ ಪೋದು ಅಟಿಲ್ ದಾದಾಂಡಲ ಮಂತ್ ತಿನ್ಲೆ. ದಾಯೆ ಪಂಡ ಇಂತ ವ್ಲಾಗ್ ತೂವರುಂಡದೆ. 3, 4, 5, 6, 7, 8, 9, 10, 10. ಆ ಆ ಇ ಈ ಉ ಊ ಋ ಎ ಏ I O ಓ ಓ ಓ ಓ ಔ ಅಂ ಅಹ ಕ ಖ ಗ ಘ ಞ ಗ ಘ ಞ ಚ ಛ ಜ ಜ ಞ ಟ ಠ ಡ ಢ ಣ. ದಾದೆಡ್ಡಿಯೇ ಒಂದು ನಿನ್ನೆ ಕೊಟ್ಟಿರೇನು ಪೂರ ಬಿರ್ಕ ದೀತಿನ. ಯಾನ್ ಆಯುಷಂಗು ಗರ್ಲ್ಸ್ ಕಾಸ್ಟ್ಯೂಮ್ ಪಾಡ್ಕ ಪಂದ್ ಆ್ಯಂಡ್ ರೆಡಿ ಮಂತೊಂದುಲ್ಲೆವೆ. ಬಾಲೆ ಅಲೆಗ್ಲ ಡ್ರೆಸ್ ಪಾಡೊಡು ಪಂದ್ ಹಠ ಕಟ್ಟೊಂದುಲ್ಲೆಲ್. ಬೊಕ್ಕ ಜೋಕುಲು ಈ ಬರ್ಸಗುಣತೆ ಅಂಚಿ ಇಂಚಿ ಪೋದು ಗೊಬ್ಬುನೆ ಕುಣತೆ. ಉಲೈಡೆ ಇಂಚ ಪೂರ ದಡ ದಾದಾಂಡಲ ಆಕ್ಟಿವಿಟೀಸ್ ಮನ್ಪುನ ಎಡ್ಡೆ ಆಕ್ಚುಲಿ. ನಿಕುಲು ಆಲ್ರೆಡಿ ತೂತರತೆ, ಯಾನ್ ಶಾರ್ಟ್ಸ್ಡ್ ಒಂದೆನ್ ಪೂರ ಎಡಿಟ್ ಮಂತ್ ಪಾಡ್ದೆ, ಸಾಂಗ್ ಎಡಿಟ್ ಮಂತ್ ಪಾಡ್ದೆ. ಮಸ್ತ್ ಶೋಕ್ ಬೈದಡ್. ನಿಕುಲ ಒರ ತೂಲೆವೆ. ಮೇಕಪ್ ಮಂತೊಂದುಲ್ಲೆ, ತೂಲೆ ಎಂಚ ತೋಜುಂಡು ಪಂದ್. ಸ್ಕರ್ಟ್ ಆಕ್ಚುಲಿ ಅವು ಎನ್ನ ಅಕ್ಕನ. ಬೊಕ್ಕ ಐಕ್ ಸೂಟ್ ಆಪುನ ಅವು ಶರ್ಟ್ ಸೂಟ್ ಆವೊಂದಿಜ್ಜಾಂಡ್. ಐಕೋಸ್ಕರ ಶಾಲ್ ಡೆ ಒಂಜಿ ಶರ್ಟ್ ರೆಡಿ ಮಂತೊಂದುಲ್ಲೆ ಯಾನ್. ತೂಲೆ ಎಂಚ ಉಂಡು ತೂಲೆ. ಲಾಯ್ಕ್ ಬೊಕ್ಕ ಲಾ ಫೈನಲ್ ಆದ್ ಎಂಚ ತೋಜುಂಡು ಪನ್ಲೆ ನಿಕುಲು. ನಿಕ್ಲೆಗ್ಲ ಇಲ್ಲಡ್ ಕಾಸ್ಟ್ಯೂಮ್ ಪೂರ ಇಜ್ಜಿಂದಾಂಡ ನಿಕಲೆ ಓನ್ ಆದ್ ಕ್ರಿಯೇಟ್ ಮನ್ಪೊಲಿ. ಆಯುಷ್ಗ್ ಆಲ್ರೆಡಿ ಪಂಡ ಬರ್ಸಗ್ ರಜೆ ಕೊರ್ದಿತ್ತೆರವೆ. ಅಂಚ ಬಾರಿದ ಗೊಬ್ಬರ ಬತ್ತಿತ್ತೆ. ಅಂಚ ಯಾನ್ ಐನ್ ಅಡೆಗೆ ಗರ್ಲ್ಸ್ ಕಾಸ್ಟ್ಯೂಮ್ ಪಾಡ್ದ್ ತೂಕ ಎಂಚ ತೋಜುಂಡು ತೂಕ ಪಂದ್ ಟ್ರೈ ಮಂತೊಂದುಲ್ಲೆ ಎಂಕುಲು. ಉಂದೆನ್ ಆಕ್ಚುಲಿ ಡಿಯಗುಂಡತೆ ಕೃಷ್ಣ ವೇಷ ಪಾಡ್ದ್ ಫೋಟೋ ಶೂಟ್ ಮನ್ಪರೆ ಸಲಾದ್ ಉಂದು ಸರ ಕಂದಿನವೆ. ಬೊಕ ಉಂದು ಮೇಕಪ್ ಸೆಟ್ ಉಂಡತೆ. ಎಂಕ್ಲೆಗ್ ಆಕ್ಚುಲಿ ಅವು ಯೂಸ್ ಮಂತುದು ಆತೊಂಜಿ ಗೊತ್ತುಜ್ಜಿ. ಅಂಚ ಎಂಕ್ ಅವೆನ್ ಎಂಚ ದೆಪ್ಪುನು ಪಂದೆ ಗೊತ್ತುಜ್ಜಿ. ಯಾನ್ ಒರನ ದಾನ್ನ ಮ್ಯಾರೇಜ್ ಫಂಕ್ಷನ್ ಗ್ ಎನ್ನ ದೊಡ್ಡಮ್ಮನ ಮಗನ ಮ್ಯಾರೇಜ್ ಫಂಕ್ಷನ್ ಗ್ ಒರ ಯೂಸ್ ಮಂತುದೆ ಆತೆ. ಬೊಕ ಯಾನ್ ಅವು ಅಂಚ ದೀತಿನ ಅವು ಇತ್ತೆನೆ ಯೂಸ್ ಮಂತೊಂದುಲ್ಲೆ. ಅಂಚ ಎಂಕ್ ಅವು ಎಂಚ ಓಪನ್ ಮನ್ಪುನು ಗೊತ್ತಾಯಿಜಿ. ಕಡೆಕ್ ಓಪನ್ ಆಂಡ್ ಅವು. ನೆಕ್ಸ್ಟ್ ಅವೆ ಇತ್ತೆ ಮೇಕಪ್ ಮಂತೊಂದುಲ್ಲೆ. ಗೊತ್ತುಜ್ಜಿ, ಒಂಜಿ ಮಂತೊಂದುಲ್ಲೆ ಮೇಕಪ್. ಉಂದುಲ ಡಿಎನನ ಹೇರ್ ಬ್ಯಾಂಡ್ ಅವೆ. ಒಂಜಿ ಪೊಣ್ಣನ ಶೇಪ್ ಬರೊಂದುಂಡು ಅದೆ. ಇತ್ತೆ ಕೆಬಿತ ಪಾಡೊಂದುಲ್ಲ, ತಿಕ್ಕಾವೊಂದುಲ್ಲ. ಆಲ್ರೆಡಿ ಆಯನ ಕೆಬಿಟ್ ಅವು ಒಂಜಿ ಎಲ್ಯ ಒಟ್ಟೆ ಇತ್ತುಂಡು. ಸೊ ಅವೇಕೆ ತಿಕ್ಕಯ ಎಂಕುಲು. ಅಂಚ ಇತ್ತೆ ಕಾಜಿ ಕಾಜಿ ಆಯಗ್ ಆಪುನ ಇಜ್ಜಿ. ಐಕ್ ರಡ್ಡ್ ರಬ್ಬರ್ ಬ್ಯಾಂಡ್ ಪಾಡೊಂದುಲ್ಲೆ. ತುಕ ಪೊಣ್ಣು ರೆಡಿ ಆತುಂಡು. ಆಯುಷ್ ಪೋದು ಆಯುಷಿ ಆತುಂಡು. ಉಂದು ಎನ್ನ ವೆನಿಟಿ ಬ್ಯಾಗ್ ಅವೆ. ಆಯಗ್ ಒಂಚೂರು ವಾಕೇಬಲ್ ಸ್ಟೈಲ್ ಪೂರ ಯಾನ್ ಪಂದ್ ಕೊರಿಯೆ. ಅಂಚನೆ ನಡತೊಂದು ಬತ್ತೆ. ಅವು ಮಸ್ತ್ ಶೋಕ್ ಬೈದ್ಂಡ್. ನಿಕುಲು ಒರ ಶಾರ್ಟ್ಸ್ ವಿಸಿಟ್ ಕೊರ್ಲೆ ಅವೆ. ಅಲ್ಪ ನಿಕ್ಲೆ ವಿತ್ ಸಾಂಗ್ ಮಸ್ತ್ ಶೋಕ್ ಬೈದ್ಂಡ್ ಉಂದು ವಿಡಿಯೋ. ಸೊ ಅವು ಯಾನ್ ಒಂಜಿ ಮಸ್ತ್ ಮಸ್ತ್ ಹುಡುಕಿ ಬಂದ್ಲು. ಅವು ಒಂಜಿ ಸಾಂಗ್ ಉಂಡತೆ ಉಪೇಂದ್ರನ. ಸೊ ಅವು ಸಾಂಗ್ ಗ್ ಯಾನ್ ಒಂಜಿ ಎಡಿಟ್ ಮಂತುದೇವೆ. ಒರ ವಿಸಿಟ್ ಮನ್ಪುಲೆ ನಿಕುಲು. ಸೇಮ್ ಪೊಣ್ಣ ಲೆಕ್ಕನೆ ತೋಜುವೆರ್. ಪಿದಯಿ ಫುಲ್ ಬರ್ಸ ಬರೊಂದಿತ್ತುಂಡವೆ. ಉಂದು ಬರ್ಸಡ್ ಒಂಜಿ ಕ್ಲಿಪ್ ಗೆಯ್ದಿನಿ ಸ್ಲೋ ಮೋಷನ್ ಡ್. ಉಂದುಲ ಶೋಕ್ ಬೈದ್ಂಡ್. ನಿಕುಲು ಒರ ಶಾರ್ಟ್ಸ್ ತೂಲೆ ಅವೆ. ಒಂಜಿ ಡ್ರೆಸ್ ಕಾಸ್ಟ್ಯೂಮ್ ಪಾಡ್ದಾಂಡ್. ಇತ್ತೆ ನೆಕ್ಸ್ಟ್ ಕುಡೊಂಜಿ ಡ್ರೆಸ್ ಕಾಸ್ಟ್ಯೂಮ್ ಪಾಡೊಂದುಲ್ಲೆ ಅವೆ. ಉಂದು ಎನ್ನ ಓಲ್ಡ್ ಡ್ರೆಸ್ ಅವೆ. ಉಂದು ಆಕ್ಚುಲಿ ಆಯಗ್ ಮಲ್ಲ ಆಪುಂಡು. ಬಟ್ ಎಂಡ ಇತ್ತಿನ ಡ್ರೆಸ್ ಡ್ ಉಂದೇ ಒಂಜಿ ಆಯಗ್ ಕರೆಕ್ಟ್ ಪರ್ಫೆಕ್ಟ್ ಆಪಿನ ಡ್ರೆಸ್. ಆಯುಷಿ ರಡ್ಡನೆ ಡ್ರೆಸ್ ಪಾಡ್ದ್ ರೆಡಿ ಆವೊಂದುಲ್ಲೆರ್. ಉಂದುಲ ಅಂಚನೆ ಸ್ಲೋ ಮೋಷನ್ ಡ್ ಬೊಕ ವಾಕೇಬಲ್ ಡ್. ಸೊ ವೀಡಿಯೋ ಪೂರ ದೈದೆ. ಉಂದೆನ್ಲ ಶಾರ್ಟ್ಸ್ ಡ್ ಪೋದು ತೂಲೆ ಅವೆ. ಉಂದೆಕ್ ಬಂದಾಳೋ ಬಂದಾಳೋ ಬೇಂಕದ ಸಿಂಗಾರಿ ಉಂದು ಸಾಂಗ್ ಪಾಡ್ದ್ ಎಡಿಟ್ ಮಂತುದೆ. ಉಂದು ಮಸ್ತ್ ಶೋಕ್ ಬೈದ್ಂಡ್ ಉಂದುಲ. ಸೊ ಉಂದುಲ ಪೋದು ಒರ ಶಾರ್ಟ್ಸ್ ತೂಲೆ ಅವೆ. ಜೋಕ್ಲೆನ್ ಆಯಿನಾತ್ ಇಲ್ಲಡೆ ಕುಲ್ಲವರೆ ತೂಲೆವೆ ದಾಯೆ ಪಂಡ ಪಿದಯಿ ಪೋರೆ ಬುಡೊಚಿ ಈ ರಜೆತ ಟೈಮುಡು ಜೋಕ್ಲೆನ್ ಪಿದಯಿ ಗೊಬ್ಬರೆ ಪೂರ ನೀರುಡು ಮಾತ ಬುಡೊಚಿ ದಾಯೆ ಪಂಡ ಇತ್ತೆ ನಮ ಒಂಜಿ ಜಸ್ಟ್ ಜಾಲ್ಗ್ ಜತ್ತ್ಂಡ ಅಲ್ಪನೆ ಒಂಜಿ ಜಾರುನ ಚಾನ್ಸಸ್ ಇಪ್ಪುಂಡು ಅತ್ತ್ಂಡ ಒಂಜಿ ರೋಡ್ ಸೈಡ್ ಈ ಮರ ಮಟ್ಟ್ ಇತ್ತಿನ ಪ್ರದೇಶಡ್ ಜಾಸ್ತಿ ಮರತ ಗೆಲ್ಲ್ ಬೂರುನ ಚಾನ್ಸಸ್ ಉಂಡು ಅತ್ತ್ಂಡ ಈ ತೋಡು ಪೂರ ಜಾಸ್ತಿ ಇತ್ತ್ಂಡ ತೋಡುಗು ಜೋಕುಲು ಪೋಂಡ ಮಸ್ತ್ ಈ ನೀರ್ ಬರು ರಭಸಡ್ ನೀರ್ ಬರೊಂದಿಪ್ಪುಂಡು ಅತೆ. ಸೊ ಅವು ಪೂರ ಮಸ್ತ್ ಡೇಂಜರಸ್ ಐಕ್ ಆಯಿನಾತ್ ಜೋಕ್ಲೆನ್ ಇಲ್ಲಡೆ ಇಪ್ಪುನ ಲೆಕ ಮನ್ಪುಲೆ ಬೊಕ್ಕ ಐಕ್ಲೆಗ್ ದಾದ ಇಷ್ಟ ಆಪುಂಡ ಅವು ಆಕ್ಟಿವಿಟೀಸ್ ನಕ್ಲೆಗ್ ಕಲ್ಪಲೆ. ಬಾಬುಗು ದಾದ ಲೂಟಿ ಮನ್ಪುನು ಗೊತ್ತಾಪುಜಿ ದಾದ ಲೂಟಿ ಮನ್ಪುಗ ಪಂದ್ ತೂವೊಂದುಲ್ಲೆರ್. ಇಲ್ಲ ಕೈತಲ್ ಫಲ್ಗುಣಿ ನದಿ ಉಂಡವೆ ಐಡ್ದ್ ಮಸ್ತ್ ಬೊಲ್ಲ ಬರೊಂದುಂಡು ಅಂಚ ಮಸ್ತ್ ಜನ ತೂವರೆ ಪೋವೊಂದುಲ್ಲೆರ್ ಅಂಚ ಎಂಕುಲ್ಲ ಪೋವೊಂದುಲ್ಲ ಉಂದು ದಾದ ಪಂಡ ಉಂದು ಉಂದು ಇನ್ಸೈಡ್ ಇಪ್ಪುನಲೆ ಉಂದು ಕಂಡವೆ ಕಂಡಡ್ ಈ ತುರೆ ಪೂರ ಉಂಡತೆ ಅವು ಪೂರ ಮಸ್ತ್ ತೇಲೋಂದುಂಡು ನೆಟ್ಟ್ ಉಂದು ಮಸ್ತ್ ಗುಂಡಿ ಉಂಡವೆ ಇತ್ತೆ ಒರಿ ಉಂತುಂಡ ಆಯನ ಕಂಟೆಲ್ದಡೆ ಮುಟ ನೀರುಂಡು ಬೊಕ್ಕ ನಡುಟು ರೋಡ್ ಉಂಡು ಐತೆ ಎಂಡ್ ಪಾಯಿಂಟ್ ಉಂದು ಎಂಚಿನ ಮಸೀದಿ ಐರ್ದ್ ಬೊಕ್ಕ ಅವು ಸುದೆ ಐರ್ದ್ ಬೊಕ್ಕ ಇನ್ಸೈಡ್ ನಮ ಐತ ಬಲತ ಮೈ ಉಂಡತೆ ಉಂದು ಉಂಡು ಕೆರೆ ಉಂಡವೆ ಕೆರೆಟ್ ಫುಲ್ಲ್ ತಾವರೆ ಪೂರ ಆಪುನಲೆ ಉಂದುವೆ ಕೆರೆ ಕೆರೆ ಉಂಡು ಐಟ್ ಫುಲ್ಲ್ ತಾವರೆ ಪೂರ ಆಪುಂಡು ಈ ತಾವರೆ ನಿಕುಲು ತೂದಿಪ್ಪರೆ ಉಂದು ಜಾತ್ರೆದ ಟೈಮ್ ಡ್ ಬೊಕ ಇಂಚಿನ ಪೂರ ಪೂರ ದೇವಸ್ಥಾನಗ್ ಬರ್ಪೆರ್ ಅತೆ ಅಪಗ ಅಲ್ಪ ತಾವರೆನ್ ಸೇಲ್ ಗ್ ದೀದಿಪ್ಪುವೆರ್ ಸೊ ಅವು ತಾವರೆ ಆಪುನ ಕೆರೆ ಅವೆ ಐಟ್ಲ ಫುಲ್ಲ್ ನೀರ್ ಆತುಂಡು ಅವು ಸುದೆತ ನೀರ್ ಫುಲ್ಲ್ ಉಂದು ಪೂರ ಬೈದಿನಿ. ಉಂದು ಕಂಡ ಮಸ್ತ್ ಗುಂಡಿ ಉಂಡು ಪಂಡೆ ಅತೆ ಮೂಲು ಕಂಡಡ್ ಒರಿ ಪಂಡ ಐತನೆ ಓನರ್ ಅವೆ ಆರ್ ಮೀನ್ ಪತ್ತೊಂದುಲ್ಲೆರ್ ತೂಲೆಗೆ ನಿಕ್ಲೆ ತೋಜುಂಡೆ ಓ ನೆಕ್ಸ್ಟ್ ಸೆಕೆಂಡ್ ದ ಕಂಡಡ್ ತೂಲೆ ಆರ್ನ ಇಡೆ ಪುಗೆಲ್ ಮುಟ ಬೈದ್ಂಡ್ ನೀರ್ ಅವೆರ್ದಲ ಈ ಕಂಡ ಮಸ್ತ್ ಗುಂಡಿ ಉಂಡು ಅಲೆ ಉಂದು ಕೆರೆ ಅವೆ. ಅಲೆ ಉಂದು ರೋಡ್ ಎಂಡ್ ಮಸೀದಿ ಉಂಡು ಪಂಡೆ ಅಲೆ ಅವು ಮಸೀದಿ ಬೊಕ್ಕ ಉಂದು ಆಕ್ಚುಲಿ ಹಸ್ಬೆಂಡ್ ನಡತೊಂದು ದುಂಬು ಪೋದಿತ್ತೆರ್ ಬಟ್ ಎಂಕ್ ಪೋಡಿಗೆ ಆವೊಂದಿತ್ತುಂಡು ಯಾನ್ ಬೊಕ್ಕ ಲಾಸ್ಟ್ ಪೋಯಿನವೆ ನಡತೊಂದು ಮೆಲ್ಲ ದಾಯೆ ಪಂಡ ಅಂಚಿಡ್ ಮಲ್ಲ ಕಂಡ ಇಂಚಿಡ್ ಕೆರೆ ನಡೂಟ್ ಒಂಜಿ ರೋಡ್ ಆ ರೋಡ್ ಡ್ ಫುಲ್ಲ್ ನೀರ್ ಅಲ್ಲಿ ತೂಲೆಗೆ ರೋಡ್ ಡ್ ಫುಲ್ಲ್ ನೀರ್ ಎಂಕ್ ಮಸ್ತ್ ಪೋಡಿಗೆ ಆವೊಂದಿತ್ತುಂಡು ಐರ್ದ್ ಬೊಕ್ಕ ಪೋಯಿನಿ ಯಾನ್ ಧೈರ್ಯ ಮಂತೊಂದು. ಉಂದು ಆಕ್ಚುಲಿ ನಮ್ಮನೆ ಇಲ್ಲಗ್ ಮಸ್ತ್ ಮುಟ್ಟವೆ ಅಲೆ ಉಂದು ಬೊಲ್ಲ ಬೈದಿನತೆ ಉಂದು ಆಕ್ಚುಲಿ ನಮ ಪೋಪಿನ ರೋಡ್ ಮುಲ್ಪ ಒಂಜಿ ರೈಟ್ ಸೈಡ್ ರೋಡ್ ತೋಜುಂಡತೆ ಉಂದು ಟೆಂಪಲ್ ಗ್ ಪೋತಿನ ರೋಡ್ ನಮ್ಮ ಇಲ್ಲಡ್ಲ ನಮ್ಮ ಇಲ್ಲದಲ್ಪಲ ಟೆಂಪಲ್ ಗ್ ಪೋರೆ ಆಪುಂಡು ಅಲೆ ಉಂದು ಮೈನ್ ರೋಡ್ ಗ್ ಪೋತಿನ ರೋಡ್ ಅಲ್ಪನೆ ಐರ್ದ್ ಬೊಕ್ಕ ಉಂದುಂಡತೆ ರೋಡ್ ನಮ್ಮ ಇಲ್ಲಗ್ ಪೋತಿನ ರೋಡ್ ಅಲ್ಪ ಒಂಜಿ ವೈ ಲೈಟ್ ಕಂಬ ಉಂಡತೆ ಅಲ್ಪನೆ ಎದುರು ನಮ್ಮ ಇಲ್ಲ್ ಉಂಡು ಅಲೆ ಉಂದುವೆ ಇಲ್ಲ್ ನಮ್ಮ ಇಲ್ಲದ ಬ್ಯಾಕ್ ಸೈಡ್ ಲ ನೀರ್ ಬೈದ್ಂಡ್ ಅವೆ ಮಸ್ತ್ ನೀರ್ ಬೈದ್ಂಡ್ ಅಂಚ ಇಡೆಗ್ಲ ಎಂಕ್ ತೂವರೆ ಬತ್ತ ಉಂದು ಇಂಚನೆ ಬರ್ಸ ಬರೊಂದಿತ್ತ್ಂಡ ನಮ್ಮ ಇಲ್ಲಗ್ಲ ನೀರ್ ಬರ್ಪುಂಡು ಉಂದು ತೂಲೆ ಕಂಡ ಮಸ್ತ್ ಗುಂಡಿ ಉಂಡವೆ ನಮ್ಮ ಇತ್ತೆ ತಿರ್ತ್ ಮಿನಿ ಜತ್ತ್ಂಡ ನಮ ಫುಲ್ಲ್ ಮುರ್ಕುವ. ಹಸ್ಬೆಂಡ್ ಪೋದು ಚಿಕನ್ ಕಂತೆರ್ ಅಂಚ ಎಂಕುಲು ಚಿಕನ್ ಮನ್ಪರೆ ರೆಡಿ ಆದುಲ್ಲ ಬಾಲೆಲ್ನ ಕುಲ್ಲದೀತ ಬಾಲೆಂಕ್ಲೆಗ್ ಚೂರು ಹೆಲ್ಪ್ ಮಂತೊಂದುಲ್ಲೆರ್ ಬೆಳ್ಳುಳ್ಳಿದ ಚೂಲಿ ದೆತ್ತೊಂದುಲ್ಲೆರ್ ಹಸ್ಬೆಂಡ್ ಕೋರಿ ಪೂರ ದೆಕ್ಕೊಂದುಲ್ಲೆರ್ ಅವೆ ಯಾನ್ಲ ಬಾಲೆಲ ಬೆಳ್ಳುಳ್ಳಿನ್ ಮೂರೊಂದುಲ್ಲ ಬಾಲೆಲ ಹೆಲ್ಪ್ ಮಂತೊಂದುಲ್ಲೆರ್ ಎಂಕ್ಲೆಗ್ ಆಲ್ನ ಅಳಿಲು ಸೇವೆ. ಬೆಳ್ಳುಳ್ಳಿದ ಚೂಲು ದೆತ್ತ್ ಪೂರ ತಿರ್ತ್ ಪಾಡೊಂದುಲ್ಲೆರ್ ಅವೆ. ಎಂಕುಲು ಚಿಕನ್ ಕಂತುಂಡ ಆಲ್ಮೋಸ್ಟ್ ಪೆಪ್ಪ ಚಿಕನ್ ಪೆಪ್ಪರ್ ಇಜ್ಜಿಂಡ ಚಿಕನ್ ಕಬಾಬ್ ಪೂರ ಮನ್ಪುನ. ಉಂದುವೇ ಲೈಕ್ ಆಪುಂಡು. ಈ ತಾರಾಯಿ ಪಾಡ್ದಿನ ಪೂರ ಜಾಸ್ತಿ ಇಷ್ಟ ಆಪುಜಿ ಎಂಕ್ಲೆಗ್ ತಿನರೆ. ಜೋಕುಲು ಗೊಬ್ಬೊಂದುಲ್ಲೆರ್. ಈ ಬರ್ಸಗ್ ದಾದಾಂಡಲ ಬೆಚ್ಚ ಬೆಚ್ಚ ಪರ್ಕಂದ್ ಉಂಡುಡಿ ಅಂಚ ಹಾರ್ಲಿಕ್ಸ್ ದೀವೊಂದುಲ್ಲೆರ್. ಆಕ್ಚುಲಿ ಮಾರ್ನಿಂಗ್ ಎಂಕುಲು ಯಾನ್ಲ ಹಸ್ಬೆಂಡ್ಲ ಚಾ ಪರ್ಪುನು, ಬಾಲೆ ಕಷಾಯ, ಮಾಮಿ ಕಾಫಿ ಪರ್ಪುನವೇ. ಬಯ್ಯಡ್ ಯಾನ್ ಮಾತೆರೆಗ್ಲ ಒಂಜಿ ಹಾರ್ಲಿಕ್ಸ್, ಒಂಜ ಕಷಾಯ ಇಜ್ಜಂಡ ಒಂಜಿ ಕಾಫಿ ಅವು ಮನ್ಪುನವೇ. ಇತ್ತೆ ಯಾನ್ ಹಾರ್ಲಿಕ್ಸ್ ಮಂತುದೆ ಮಾತೆರೆಗ್ಲ. ಸೊ ಅವೆನ್ ಪರ್ದ್ ಬೊಕ್ಕ ಕಜಿಪು ಮನ್ಪುಗ ಪಂದ್. ಉಂತುಲೆ, ಉಂದು ಡಿಯ ಬಾಬುನ ಕಪ್, ಉಂದು ಎನ್ನ ಕಪ್, ಉಂದು ಹಸ್ಬೆಂಡ್ನ, ಉಂದು ಮಾಮಿ. ಬಾಲೆ ಹಾರ್ಲಿಕ್ಸ್ ಪರ್ದ್ ಗೊಬ್ಬೊಂದುಲ್ಲೆರ್. ನನ ಅಲೆನ್ ಮೀಪದ್ ದೇವೆರೆ ಕೈ ಮುಗಿದ್ ನನ ಎಂಕುಲು ಕಜಿಪ್ ಮನ್ಪರೆ ರೆಡಿ ಮನ್ಪು. ಚಿಕನ್ ಪೆಪ್ಪರ್ ಮಲ್ಪರೆ ಮಸ್ತ್ ಈಸಿ ಅವೆ, ಮಸ್ತ್ ಬೇಗಲ ಆಪುಂಡು, ಬೊಕ ಮಸ್ತ್ ಟೇಸ್ಟ್ ಲ ಆಪುಂಡು. ಬೊಕ ಉಂದೆಟ್ ಓಲ ಆತ್ ಅಡ್ಡ ಪರಿಣಾಮ ಇಜ್ಜಿ. ದಾಯೆ ಪಂಡ ಉಂದು ಪೆಪ್ಪರ್ ಪಾಡ್ದ್ ಮನ್ಪುನದೆ. ಪೆಪ್ಪರ್ ಎಂತು ಎಡ್ಡೆ ತಂಪು ಅದೇ. ಸೊ ಉಂದು ಕೋರಿ ಹೀಟ್ ಆಂಡಲ ಉಂದು ಅಡೆ ಅಡೆಗೆ ಬ್ಯಾಲೆನ್ಸ್ ಆಪುಂಡು. ಸೊ ಉಂದು ಇತ್ತೆ ಯಾನ್ ತೋಜ್ಪಾಯತೆ ಆತೇ ಸಾಮಾನ್ ಇತ್ತ್ಂಡ ಯಾವು, ಐಟ್ ಜಾಸ್ತಿ ದಾಲ ಬೋಡಂದ್ ಇಜ್ಜವೆ. ಬೊಕ್ಕ ಪೆಪ್ಪರ್ ನಮ ಇಲ್ಲಡೆ ರೆಡಿ ಮಂತ್ಂಡ ಬೊಕ್ಕಲ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ನನ ಅಲ್ಪ ಬರಿಟ್ ರಿಮೋಟ್ ಎಂಕುಲು ದೀತ ಪನ್ ನಿಕುಲು ದೀವೊರ್ಚಿ. ಅವು ಆಕ್ಚುಲಿ ದಾದ ಗೊತ್ತುಂಡೆ, ಬಾಲೆ ಪೋಕ್ರಿ ಅತೆ ಮಸ್ತ್. ಆಲ್ ರಿಮೋಟ್ ಒಂಜಿ ರಿಮೋಟ್ ಹಾಳು ಮಂತಿತ್ತಲ್ ಅವೆ. ಐಕೆ ಯಾನ್ ಅವೆನ್ ಸರಿ ಮಂತೊಂದಿತ್ತೆ. ಯಾನ್ ನೀರ್ ಕನವರೆ ಪಂದ್ ಒಂಜಿ ಕೊಡಪನ ಅಲ್ಪ ಬರಿಟ್ ದೀದಿತ್ತೆ ಅವೆನ್. ಅಂಚ ಉಂದು ರಿಪೇರಿ ಮನ್ಪುನಗ ಮೋಲು ಐನ ಮಂತಲ್ಪಡ ಕುಡೊಂಜಿ ರಿಮೋಟ್ ಇತ್ತತೆ, ಅವೆನ್ ಕೊನೊದು ಕೊಡಪನಗ್ ಪಾಡ್ದೆ. ಅಂಚ ಐಟ್ ಫುಲ್ ನೀರ್ ಪೋದಿತ್ತತೆ, ಅಂಚ ಎಂಕುಲು ಅವೆನ್ ದಿಕ್ಕೆಲ್ ದೀತಿನಿ. ಇತ್ತೆ ಬಾಲೆ ಮೀದ್ ರೆಡಿ ಆತಲ್, ಅಂಚ ಅಲೆನ್ ಕುಲ್ಲದ್ ಇತ್ತೆ ಒಂಚೂರು ಕೋರಿ ಅಲೆಗ್ಲ ಕೊರ್ಕಾಂದ್ ಟೇಸ್ಟ್ ತೂವರೆ. ಅಲೆ ಕೋರಿ ಪಂಡ ಮಸ್ತ್ ಇಷ್ಟ. ಅಂಚ ಕೋರಿ ಕೊರ್ನ ಬೊಟ ಮನೀಪರೆ ಬಲ್ಲಿ, ಅಂಚನೆ ಕೈ ಕಟುದು ಕುಲ್ಲೊಡೆ ಅವೇ. ಬಾಲೆ ತುಲೆ, ಕೋರಿ ಪೂರ ತಿಂತಲ್, ವನಸ್ ಅಂಚನೆ ಉಂಡು ಬಟ್ಟಲ್ಡ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. Until then, take care, tata, bye. Thank you for watching.